ಮಾತೆರೆ ಗ್ಲಾಸೋಲ್ ಮೇಲು ನೀರ ಕೆಸರಿಡು ಪುಟ್ಟಿನ ತಾಮರದ ಪುರ್ಪ ಅರಳಿದ ದೇವರ ಪಾದ ಸಂದುಣಿಗೆ ಅಂಚನೆ ಓಲ ಗುಚ್ಚಿಳ್ಳಿರ ಅತ್ತಂದಾಂಡ ಒಯ್ಯಾಪುರಡ ಪುಟ್ಟುದು ಬಲತ್ತಿನ ಒಂಜಿ ಪ್ರತಿಭೆ ಅಕೇರಿಗೆ ಅರಮನೆಗೆ ಪೋದಿ ಎತ್ತುಣಿಗೆ ಒಂದು ತೆರಿದಿನ ಕುಲಪಂತಿನ ಪಾತ್ರ ನಮ್ಮ ಈ ತುಳುವನಾಡದ ಪುಣ್ಯದ ತಲೆಟು ಉದಿತ ಬತ್ತಿನ ಅವೇತೋ ಚಾತುರ್ಪುಲು ಅವಕಾಶದ ಅಂತೆ ಎತೋ ಸರ್ತಿ ಅವು ಘನಕಲೆ ಒಂದು ಮೂಲೆ ಸೇರ್ನ ಉಂಡು ಅಂಚ ಅವರ ಬಲಿ ತುಳುನಾಡ್ದ ವಿಶೇಷವಾದ ಆ ಕುಸಾಲ್ದ ಕಲಾವಿದರಿಗೆ ಒಂದು ಮಮಲ್ಲ ವೇದಿಕೆ ಕೊರಡು ಪನ್ಪಿ ಅಂಗಲಪ್ಪದ ಒಟ್ಟುಗು ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಟ್ರಸ್ಟ್ದ ಗುರುಕಾರೆ ವಿಜಯನಾಥ ವಿಠಲ್ ಶೆಟ್ಟಿ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಪಂಪಿನ ಪೂಗಾರ್ತದ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ಎಸಲು ಒಂಜಿ ರಡ್ಡು ಮೂಜಿ ಮುಗಿದಿತ್ತ ಎಸಲು ನಾಲೆಟ್ಟುಲ್ಲ ಈ ನಾಲ್ನೇ ಎಸಲುಗಳ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನ ಕುಲು ಕೇನ್ ಪ್ರಾಪರ್ಟೀಸ್ ಅಂಚಾತ್ರ ಈ ಒಂಜಿ ಲೇಸ್ತ ಪುದರ್ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂಥದ ಎಸಲು ನಾಲು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನ ಕುಲು ಒಂಜಿ ಕಡೆಟ್ ಲ್ಯಾಂಡ್ ಲಿಂಕ್ಸ್ ಅಂಚನೆ ಸಿಟಾಡೆಲ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಒತ್ತುಡು ಸಾಕಾರ ಕೊಡ್ತೇರು ಅರುಣಾ ಮಸಾಲ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಲಾಯ್ಕಾ ದಿ ಸಾರಿ ಶಾಪೆ ಅಂಚನೆ ಸುಮಾರ್ಜಂತ ಒತ್ತು ಸಾಕಾರ ಅಕಲೇನು ಪೂರ್ಣ ನೆನವರಿಕೆ ಮಲ್ತೊಂದು ಅಕಲೆಗೆ ಉಡಲ ಗಂತದ ಸೊಲ್ಮೆ ಸಂದ ಒಂದು ಇನಿತ್ತ ಈ ಲೇಸಿಗೆ ನಿಕಲಿನ ಮಾತಿನ ಮೋಕೆಡೆ ಎದುಕೊಂಡಲೆ ಬಂದಲೆ ಕುಸಾಲ್ದ ಕಲಾವಿದರನ್ನ ಈ ಪಂಥ ಅಜಪ್ಪನ ಸುತ್ತು ಮುಗಿದನು ಇನ್ನಿರ್ದಿಂಚಿ ಸುರುತ್ತ ಸುತ್ತು ನಡತೊಂದು ಈ ಸುರುತ್ತ ಸುತ್ತುಗೂ ಕುಡರ ನಿಕಲೆಯನ್ನು ಎದುಕೊಂಡೊಂದು ಬಂದಲೈತೆ ವೇದಿಕೆಗೆ ಬರವಲ್ಲರು ಶ್ರೀ ಪ್ರಾಪ್ತಿ ಕಲಾವಿದರು ಕುಡ್ಲ ಅಕಲ ವಿಚಾರದಾದಂದ ಪಂಡ ಸೂತ್ರಾಗಿನ ಬೊಲೆ ನಿಕಲು ಸೂತ್ರಗೆ ಬೇಲಿಯಾನು ಸೂತ್ರನು ಅಡೆತದು ಬಿತ್ತಿ ಬಿತ್ತು ಕುಂಬ ಒಂದಿಲಕ ನಡಿಸಸಿ ಮುಲ್ಯಂದಿಲಕ ಕಂಬಲದ ಪೂಕರೆ ಮಾಲಂದಿಲಕ ಬಾರ ಕರೆದ ಬಾರ ವರ್ದಂದಿಲಕ ನುಗತ ಕೊಂಟು ದಂಗಂದಿಲಕ ಪಡ್ಡೆ ಚಾವಡಿದ ಬೋದಿಗೆದ ವಜ್ರಕಂಬ ಪುಲಿಯಂದಿಲಕ ತೊಟ್ಟಿಲ್ದ ಸರಪಲ್ಲಿ ಕಡ್ಡಿಯಂದಿಲಕ ಪೊತ್ತಾಯಿ ನಂದಲ ತೆಕ್ಕಂದಿಲಕ ರಡ್ಡು ಕಾರ್ದ ಮಾನಿಗಾವಡು ನಾಲ್ಕಾರ್ದ ಪಶುಕಾವಡು ಬರ್ಪಿ ಗಂಡಾಂತರನ್ನು ಕಾಶಿರಾಮೇಶ್ವರ ತಟ್ಟುಪಾರ ಒಂದು ಬ್ರಹ್ಮಲಿಪಿ ದೇವರಪ್ಪನ ಕಾಲಮಟ್ಟ ಕೊರಿಂಚಿತ್ತಿನ ಅವಸಾಂದ ಪಟ್ಟುಗು ಕಾಪುದಿದ್ದು ಕಾತೊಂದು ಬರ್ಪೆ ಪಂದು ನಮ್ಮನಮ್ಮಿಂಚಿತ್ತಿನ ದೈವೋಲು ನಂಗೆ ಅಭಯ ಕೊರ್ಪ ಅಂಚಿತ್ತಿನ ಲೋಕಮಾನಾದಿಗೆ ದತ್ತೊಂದಿನ ತುಳುವನಾಡದ ದೈವಾರಾಧನೆ ಇನಿ ಅಜ್ಜ ತತ್ತೊಂದುಂಡು ಆ ಅಜ್ಜ ತಪ್ಪನ ದೈವಾರಾಧನದ ವಿಚಾರದಾದ ಐತ ಒಟ್ಟುಗು ಕುಸಲಿ ಎಂಚ ಬರ್ಪುಣು ಪನ್ಪಿನೇನು ಶ್ರೀ ಪ್ರಾಪ್ತಿ ಕಲಾವಿದರು ಕುಡ್ಲ ಮಕ್ಕಳು ನಮ್ಮದು ಮದಿಗಡ ದೇವರೆಲ್ಲರೂ ಎದುಕೊನ್ಗ ಇಕ್ಕೈಟಾಟಿದ ಒಟ್ಟುಗು ಎಂಕಿ ಸುಂದರೇ ಪನ್ಪಿನ ಪುದರ್ ಒಂಜಿ ದಾದೀತೇರು ಮಾರ ಇಲ್ಲಾರ್ತು ಮಲ್ಲಾಪಿನ ಮುಟಲ ಇಡೀ ಊರ್ ತಕ್ಲನ ಒಂಜೇ ಕಿರಿಕಿರಿ ನಿನ್ನ ಸೈಡ್ ತೋದುಲಿಕ್ಕ ಸುಂದರೇ ಎಂದು ಪುದರ್ದಿತ್ತು ಆತೇನಾ ಎಂಕ್ಲೆ ಒಂಜಿ ಫ್ಯಾಮಿಲಿದ ಸಂಗತಿ ಪನ್ಪಿನಿ ಪಪ್ಪಾ ಪಪ್ಪಾ ಎಣ್ಣಮ್ಮೇರು ಜೋರು ಬರ್ಸೋಗು ಬೊಲ್ಲಡ್ಬೋದು ಸೈತೆ ಅಮ್ಮ ಎಣ್ಣಮ್ಮ ಎಣ್ಣಮ್ಮ ಜೋರು ಬರ್ಸೋಗು ನೆನೆದು ಸೀತೋಡು ಸೈತೆ ಅಣ್ಣ ಅಣ್ಣ ಎತ್ತಿನವರಿ ಅಣ್ಣೆ ದಾದಾ ತಿಂದೆ ಗೊತ್ತುಜ್ಜಿ ಎತ್ತೆ ವರಿದಿರಿ ಯಾರವರಿ ನನ್ನ ಯಾರೇಪ ಸೈಪಿನಿ ಯಾನೆ ಸೈಯೋಡು ಎಂಗದಾನೆ ಮರಲ ಅಂಜ ಈತ ಮಾತ ಸಮಸ್ಯೆ ಅನಗ ಅಜ್ಜಿ ಬಂಡೇರೆ ಪ್ರಶ್ನೆಗೆ ಎಂದು ಕಾನ್ ಅಂಜೆ ಪ್ರಶ್ನೆಗೆ ಎಂದು ನಾವು ಗೊತ್ತಾಯ್ನಿದಾತ ದೈವದ ಭದ್ರ ಅಂಚನೆ ಕೆಪ್ಪಿ ಅಜ್ಜಿ ದರ್ಶನದಲ್ಲಿ ತೂದು ಬರ್ಪೆಂದು ಬೋತೀರಿ ಈ ಪರಬು ನನಲಾ ಬರ್ಪಿನ ತೋಜತ್ತ ಓಹೋ ಪರಬು ಬೇಗೋಡು ಸೈಪು ಜಪ್ಪ ಭಯಂಕರ ಆಯಸುಂಡೆನ್ನ ಪರಬುಗು ಈ ಸಲ ಸೆಂಚುರಿ ಹಾಕುಣ ಪರಬು ಬರ್ಪಿನೋಜಿ ಪೊರ್ಲು ತೂಲೆಯ
ಕುಂತುದಿನತ್ತ ಎಂಚ ಎಂಟ್ರಿ ಎಂಟ್ರಿ ತಾತಯ್ಯ ಎಂಟ್ರಿ ಎಂಟ್ರಿ ತುಕ್ಕ ಎಂಕೊಂಚೂರು ಕೊಲು ದಾದಿನಿ ಹಾ ದಾದಿನಿ ಕಂಟ್ರಿ ಅಯ್ಯೋ ಅಜ್ಜಿ ಅಂಚತ್ತಿ ಸೈಯಡ್ ಬಿಡ್ಲಿ ಅಜಯ್ ಬತ್ತಾರ ದಾದಯ್ಯ ಬತ್ತಾರ ಎಂಚ ಬತ್ತಾರ ಬತ್ತಾರ ತೆತ್ತಾರ ಓ ದೇವೇರ తెత్తిని ఆ నత్తియ దెత్తిని మాత దైవోలు దెత్తిని అలక్క పూజ ఉంది పోయినాయా సురుక్కు నిన్న అమ్మేజ్జ ఆయిపోయిని అయితే పిరావుడే నేను అప్పే యాళ్ళ బతుపే వాళ్ళ పోయినాయా బొక్క నిన్న పల్ల ఏజేనా అయ్యొంజి ఎంచ పోతెందే ಗೊತ್ತಿಜ್ಜ ನನ್ನ ಈತ ಮಾತ ಆನಗ ಆ ಕೇರಿಗೆ ಒಲಿದಿನಿ ಈ ಯಾರೋಡೆಗೆ ಏನಾದ್ರು ಬೀರಿದ್ದಾರ ಎಂಚ ಎಂಚ ಅಯ್ಯೋ ಪಂಡಲಗೆ ಸೈಯಡ್ ಬಿಡ್ಲೆ ದಾದಾಡಿ ಪೋಯಿನ ಬೇಲೆ ಓವ ಪೋಯಿನ ಬೇಲೆ ದಾದಾಡಿ ದಾದ ಪಂಪೆನೆಯ ದಾದಯ ಬೇಲೆ ಸಾಲೆ ವಾ ದೇವೇರೆ ಸಾಲೆಗೆ ರಜೆಗೆಯ లిల్లీ టీచర్ ఇచ్చాల ముల్తక ఇస్తాల్దా అల్లెకి వాళ్ళు పెద్దది అలిగేయ పొన్ను వాళ్ళగేయ కొండటొండు ఎన్నెల్ల కానే ఉండియా ಇವಾಗ ವರ್ಮದಿಂಗೋಲ ಇಬೇಕಲ್ಲ ಲಿಲ್ಲಿ ಟೀಚರ್ ಪೆದ್ದದೆ ಕುಲ್ಲೇರೆ ಲಿಲ್ಲಿ ಟೀಚರ್ ಅದೇ ಪುಟ್ಟ ಗೌರಿ ಮದುವೆ ಗೌರಿ ಬೆದ್ದು ದೇ ಬೇಲಗೆಣ್ಣಿ ದರ್ಶನದಲ್ಲಿ ಭಾರತ ದಾದಾಡು వా ದರ್ಶನ ದಾದಾಡು దర్శనే దర్శన ಹೊಸ ಪಿಕ್ಚರ್ ಬರಗೆ ಲಂಜಿ ಜನ ನಂಜಿ ಸೂಕುಲೆತ್ತಂ ಭಾವ ಎಂಕೊಂಜಿ ಎದುರ್ದ ಕೊಡ್ಸಿಲ್ಕುಲ್ಲುದು ಇಂಚ ತೂಡಾನ್ ಓಯ್ ಅಜ್ಜಿ ದರ್ಶನ ಬಂಡ ಪಿಕ್ಚರ್ದ ದರ್ಶನ ಅತ್ತಿ ದರ್ಶನ ದಾದಾಡಿಯೇ ಹಾ ದರ್ಶನ ಆತ ಅದೇ ಕೋಡೆನೆ ಪೋತೆ ಅದೇ ಕೋಡೆನೆ ಪೋದು ಇನ್ನಿಕ್ಕೆ ನಿಗಂಟ ಆತನ ದಿನ ಇತ ಬರ್ಪುನ ಪೊರ್ತುಲ ಆಂಡಿಯ ಒಲ್ಲ ಬತ್ತಿರ ತೂಲ ಅಜ್ಜಿ ರಿಕ್ಷಾ ದಾದಯ್ಯ ರಿಕ್ಷಾ ಬರ್ಸ ಅಯ್ಯೋ ದಾ ಕೊಡೆ ದೆಪ್ಪು ಬಕ್ಕ ದೆಪ್ಪರಾವ್ ನೀನು ಜಾಗಡ್ ಕೊಡೆದಾಜಿತೀನಿ ದಲ ಪಂಡಾನ ದೆಪ್ಪರಾವ್ ನೀನು ಜಾಗಡ್ ಕೊಡೆದಾಜಿತೀನಿ ದೆಪ್ಪೆ ರಾವಣ್ಣ ಜಾಗಾತ ದಯ ದುಂಬೆ ಬಗ್ಗಿದೆ ಅಲಕ್ಕ ಓಲ ಅಡೆಗಿಂಚ ಮಗರಿ ಅಂದ ಓಡೆ ಪೋಪರ್ ಮಗುರ ರದಿತ್ತು ಅವ ಇದು ಈ ಒಯ್ತಾತ ಅಂಚಿ ಏರಂದ ಒಯ್ಪೇವು ಐಕ್ಕದಿ ಒಂದಿನಿ ಅಯ್ಯೋ ಅಜ್ಜಿ ಬರ್ಸತ್ತೆ ರಿಕ್ಷಾ ಸರಿ ತುಲೆ ರಿಕ್ಷಾ ತುಲೆ ರಿಕ್ಷಾ ಅವೇ ತುಲೆ ರಿಕ್ಷಾ ಅವ ಯಾನ ಕಡೆ ಪಂತೆ ಎಚ್ಚ ಪಾಯಸ ತಿನ್ನೋಚಿಂದು ಇತೆ ಬಂಜಿ ಸಮಯ್ದಿ ಚೊಂಬು ತಂಪಿದಾಡಿ ಚೊಂಬು ತಂಪಿದ ನತ್ತಿ ರಿಕ್ಷಾ ಬತ್ತಿನ ರಿಕ್ಷಾ ತೂಲೆ ಮಾರೋನ್ ರಿಕ್ಷಾ ತೂಲೆ ಅವಯ ರಿಕ್ಷಾ ಏರ ಪುಣ್ಣು ಬತ್ತಲ್ಯ ಇಂಚ ಕುಜಲ್ ಬಿಡ್ತಾರ ಅಯ್ಯೋ ದೇವರೇ ಯಾನೆನ್ನಿದೀನಿ ಎನ್ನ ಪರಬುನ ಕೆಬಿಯೇ ಪುಡಾದಿ ನಿಂದು ಹೆಂಗೆ ಇತ್ತನೇ ಗೊತ್ತಾಯಿ ಪರಬುನ ಕಣ್ಣರ ಪುಡಾದು ಯಾರು ಬರ್ತೀನಿ ಅವು ಯಾರು ಬರ್ತೀನಿ ನಾವು ಪೊಂಜ ಬರ್ತೀನಿ ನಾವು ದರ್ಶನದ ದೇಜಪ್ಪೇರು ಬರ್ತೀನಿ ಅವು ದರ್ಶನದ ದೇಜಪ್ಪೇರು ವಾಪುರ್ಲೋಯ ಎನ್ನಗ ಪಡನ ನಿನ್ನ ಆನಲಿಕೆನ ಸಾಸೆ ತೆಂಬೆರೆ ದೊಡ್ಡು ವಾದ್ಯೋದ ಸಬ್ದೋನ ವಾಪುರ್ಲೋಯ ಬಹುಶಃ ಮೇರೆ ಲೈನ್ ಮ್ಯಾನ್ ಆದಿತ್ಯರಾ ಕಂಬತ್ತು ಒಂದು ಲೇರ್ ಉಂಡು ಮೂಲೊಂಜಿ ಸಮಸ್ಯೆ ಉಂಡು ಒಂದು ದೇಜಪೇರೆ ಓ ಈರ ಆಪ್ತ ಮಿತ್ರ ಪಿಕ್ಚರ್ ಸುಮಾರು ಸಲಿ ತೂತಾರ ಅಂದತಿ ಅಂದು ದಾಯಕೆಂಡ ಈ ರೀತಿ ಸುರೂಕು ದಕ್ಕಿನ ಡೈಲಾಗು ಐತಾನೆ ಲಗಾಡಿದೆತ್ತೆ
ಸುರುತ ಪಂಚಿನ ಲಗಾರ್ದತ್ತೆ ಮಾರಿ ಓ ದೊಡ್ಡ ಎಂಚ ಸೌಖ್ಯನಾ ಎಂತ ಸೌಖ್ಯನಾ ಸೌಖ್ಯಾಂಡಿರಲ್ಲಿ ಫೋನಾ ನಯ್ಯ ದಾದಾಗೆ ದಾಲೆಂಜಿ ಇರಗೆ ತಿರ ಪಂಚಿ ಯಾನ್ ಹಾಕದಾಂಡು ಇದು ದೇಜಪ್ಪೆರೆ ವಾ ಮಾತ ಅರ್ಜೆಂಟ್ ಅದು ಹೋತುಂಡು ಏರೆಲ್ಲ ಲೆಪ್ಪೆರಾತಿಜ್ಜಿ ಒಟ್ಟ ಗಡಿ ಬಿಡಿ ಸಾದಿ ಬಿಡಿ ಓ ದೇವೇರೆ ಇಲ್ಲ ನಾ ಮಾನೆಚ್ಚಿರಿ ಮನ್ಪೆರಂದು ಮಲ್ಲ ಜನ ಬೈದೇದು ಹರಡನೆ ಸಾದಿ ಬಿಡಿ ಅತ್ತ ನಿಕ್ಕಿ ಬದುಕುವಾರ ಭುಜಯ ಸತ್ಯೇ. ನಿಕ್ಕು ಓ ದೇವೇರೆ ಐ ತತ್ತು ನಿಕ್ಕು ಮಾರೆ. ಬದುಕುವಾರ ಭುಜ ಅದಕ್ಕೆ ಬಂದ್ಪತ ನಿಕ್ಕು ಬದುಕಬಹುದು ಅಂತ ಭುಜ ಬಲಿ ಓ ದೇವೇರೆ ಆಯ್ಗ ಹಾಕೊಂಡು ಯಾನ್ ಇದು ಬೋಂಡಾಪೆ ಆಯ್ಗ ಹಾಕದು ಪ್ರಯೋಜನ ಇಜ್ಜ ಆಯ್ಗ ಹಾಕುನ್ನ ಒಂಜಿ ಆ ಎದುಕ್ ಹಾಕುನ್ನ ಒಂಜಿ ಹೊಕ್ಕಡ ಹಾಕಿನಿ ಅಂತ ಸುಂದರ ಓ ಯಾನು ಬರ್ಪಿನ ಸಾದಿಯ ದೂರ ಬಂದೆನ್ನುದೀನಿ ಪರಪುನ ಅಂಗಡಿಲ ದೂರ ಅಂಗಡಿ ದೂರ ಇಜ್ಜಿಯ ಅಂಗಡಿ ಮುಲ್ಪನೆ ಐತೆ ನನ್ನ ಅಂಗಡಿ ಅಲೇ ಇದು ಮಾತ ಸರಿ ಕೇಳು ನನ್ನ ಪರಬುಗು ಬಾತೆ ಮಾತ ಹಾ ಎಂಕ ಅಂಗಡಿ ಮನ ನೆನಪಾಯಿನಿ ಎಂಕ್ ಒಂಜಿ ಬೇಲೆ ಬಾಕಿ ಆತನಿ ನೀವು ಯಾನ್ ಐತಾತಿ ಜತ ಯಾನ್ ಐತಾತಿ ಜಿದ್ದಿತ್ತೆ ಅಲ್ಲಪ್ಪ ಐತಾಗೋರ್ ಬಾವ ಮತ್ತೆ ಅನ್ರಪ್ಪ ಅಜೇ ಪಕ್ಕ ಬೋದು ಪಕ್ಕ ಮನೆ ಅವೇ ಸುಂದರ ಓ ಪರಬು ದೂರ ಪೋಯ್ನ್ಯಾ ಎಂಚ ಪರಬು ದೂರ ಪೋಯ್ ನಿಂದು ಪರಬು ಪೋಯ್ದಿನ ಕುಡಂಜಕ್ಕೆ ಬರ್ರೆ ಜತೆ ಮೂಜಿ ಜನ ಅಂತ ಭಾರಿ ಸೋಕುದ ಪೊಣ್ಣು ಉಜಲು ತೂಲೆಗೆ ಅಪ್ಪ ಮಣ್ಣೀಟ್ ತಿರುಗುಗೆ ಅಪ್ಪ ಅಪ್ಪ ಈಯ ಮಾರೆ ಈದಾದ ಮಲ್ಪುಂಡು ಮೂಲು ಯಾನು ಮೂಲೆ ಅವು ಒಂದು ಕುಜ್ಜಲು ಬಾರಿ ಸೋಕುಂಡು ದಾದ ಪಾಡುವ ಕುಜ್ಜಲುಗು ಎಂಚ ಕುಜ್ಜಲುಗು ದಾದ ಪಾಡುವ ಅಂದು ಪಿದರಿಕೋ ಅವು ಹೋಲ್ ತಿಕ್ಕುಂಡು ಕೋರ್ದ ಗೋಡುಡು ದಾದಯ ಬಕ್ಕೆ ಇಂಚಿನೆ ನಿಕ್ಕುಲು ಪಾಡ್ನೇನು ಯಾನು ಪಾಡ್ನತ್ತ ಅವು ಬುರೊಪ್ಪಡು ಅತ್ತು ಸುಂದರ ದರ್ಶನದಾರದಾನೆ ಬಾರಿ ಬೇಗ ಬೈದೇರು ಹಿರೇಗ ಮೂಲ ದರ್ಶನ ಒಂದೊಂದು ಎಂಚ ಗೊತ್ತಿಯೇ ಅಣ್ಣ ನಿಜರಡು ಸರ್ಕಲ್ ಪಾಡ್ನ ಅಂದಾಜುಂಡ ಆಯ್ತಪ್ಪಣ್ಣ ನಾಳೆ ಸೀಸನ್ ತಕ್ಕ ಮಲ್ದಿನಿ ಜಾಸ್ತಿ ಗೆರೆವು ದೋರಿ ಅವು ಅಲ್ಲೇ ಮಾರೆ ಬರ ಗೊತ್ತುಂಡ ಹೇಗೇನೆ ಅವು ಹಾಲು ಹಾ ಪೂವ ಓಹೋ ಹೋ ಎನ್ನ ಅಜ್ಜಿತ್ತ ಐತಾರ ಪೋಯ್ನಿ ಐತಪ್ಪನ್ನೇ ಬರ್ಪೇರುಂದತ ಐತಪ್ಪಗ್ಲ ಪೂವ ಮಗ್ಲ ಲಿಂಕ್ ಉಂಟು ಈಗೂ ಉಂಟೆ ಹಲೋ ವಿಜಯನ ಬಲ್ಲೆ ಎಂಚ ಮಾನಚ್ಚಿಡ ಓ ಇದಾಗಲಿ ಇನ್ನೇ ದಿನ ಕೊಡ್ತಾನಾ ನಾನೊಂದು ವಯಸ್ಸೊಂದ ವಿಜಯನ ಅನ್ನಂದು ಬರ್ಪೆ ಏತ್ ಗಂಟೆ ಬಲ್ಲೆ 4 ಗಂಟೆಗ ಎತ್ತೇತು ರಡ್ಡ ಬರ್ಪೆ 4 ಗಂಟೆಗೆ ಉಲ್ಲೆ ಅವಳು ಅನ್ನಂದು ದಾಲಜ್ಜಿ ಇಂದು ಪಾಪ ದಕ್ಕಲ್ಲ ನಮ್ಮ ಪಲ್ಲಕ್ಕ ಅಡ್ಡು ಪಾತ್ರ ಪನ್ಪಿ ಸೀದಾ ಬರ್ತೀನಿ ಉಲ್ಲ ಪೊಲ್ಲ ಆ ಫೋನ್ ಏರ್ನ ಫೋನ್ ಎನ್ನ ಅಂಚತ್ತೆ ಬತ್ತಿನೇ ಏರ್ನ ಇಲ್ಲದ ಇಲ್ಲದ ಇದು ಸುಂದರ ಹಾ. ಹೆಂಗ ಪುಡ್ಸೋದಜ್ಜಿ ಮಾಲ ಅಂದ? ಬೇಗ ಪೋಡು ಹಾವ, ಹಾ? ಹಾ. ಇದು ಗುಯಲೋಲುಂಡು ಗುಯಲೋಲುಂಡು ನೋಡಿ ಅತ್ತೆ ಗುಯಲೋಲುಂಡ್ಯಾ ಉಂದ್ರೆ ಗುಯಲು ನಾಗಿತ್ತಿ ಮುರ್ಲಂಜಿ ಬುಚ್ಚ ಮುರ್ದೆ ಬಾರಿ ಬಂಗಾತನ ಗೆದ್ತಾರೆ ಲಾಸ್ಟ್ ಟೈಮ್ ಗುಯಲು ಬಟ್ಟಿ ಜಪ್ಪ ಇಲ್ಲಿ ಉಚ್ಚೇನು ಬಟ್ಟಿಡ್ದೆ ಇದನ್ನು ಮುಂದೆ ನೆಂಚದೆಪ್ಪುನು ಲಾಗೆ ರತ್ತಿಯ ಮೀಯರ ಮೀಯಾರನಾ ಹಾ. ನಿಜ್ವಲಿ ದೆ ಓ ಉಲಂಜಿ ಗುಯಲ್ ತೋಜೊಂದುಂಡ
ಹಾ ಬಾರಿ ಮಲ್ಲಗವೆಲ್ಲ ಅವ್ವ ಅವು ಅತ್ತೆ ಬಕ್ಕ ಆಯ್ತು ಬರೀ ಇಟ್ಟು ಟಾಂಕಿದ ಒಜ್ಜ ಒಂದೊಂದು ಟಾಂಕಿಡ ಅವಳು ಅತ್ತೆ ಬೊಕ್ಕ ಅವ್ಯ ಆ ಟಾಂಕಿದ ಇಟ್ಟು ಬೋರ್ವೆಲ್ ತೋಚೊಂದುಂಡ ಹಾ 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 ಆ ಐಟ ಮೇಲೆ ಅವು ಗೂವೆಲ್ಲ ಟಾಂಕಿಲ್ ಉಂಡಾತ ಸುರುಗು ಮಣ್ಣು ಮತ್ತು ಮುಚ್ಚಿ ಸಿಗಲ್ಲ ಅಲ್ಲೇ ಪಾಟಿ ದಂಜೆ ಹೋಗಿ ಬೈನಿ ಅತ್ಯ ಆರೋಡೆ போயினி ಎಂಚ ಆರೋಡೆ போயினி ಇಂದು 6 ಪೋಯ್ಜಿನ ಕುಡಂಜಕ್ಕೆ ಬರ್ರ ಜತೆ 3 ಜನ ಓ ಎಂತಿನೇ ಮಾರೆ ಆ ಜನ ಅವ್ಳು ನೀರು ಹಾಕೊಂಡು ಪತ್ತರೆ ಎಲ್ಲ ಜನ ಇದ್ದಿ ಮೊದಲೇ ಉಂತ್ಯ ಉಂತ್ಯ ಉಂತು ಅತ್ತು ಈ ಆ ಮೂಜೆಟ್ ಒಯ್ಟು ಮೀಪುನು ಎಂಚ ಅವಳು ಗುವೇಲು ತಾಂಕಿ ಬೋರ್ವೆಲ್ ಉಂಡತ್ತ ಈ ಒಯ್ಟು ಮೀಪುನು ಒಂದು ಯಾನೈಟ್ ಮೂಜೆಟ್ಲತ್ತು ಬಿಪಿ ಹಿ ಈತ ಮೀಪು ಜನ ಅಂಚತ್ತೆ ಯಾನೈತ ಪಿರಾದು ಪಲ್ಲರ ಬಿಪಿ ಏರು ಮಾರೆ ಕೂಡ ಸುಂದರ ಹೂವಾ ಆಯ್ತು ದಾದಿ ಆಯ್ತಪ್ಪನ್ನ ಎಂಜಿನವು ಪದವೋ ಪದ್ದವೋ ಕಣ್ಣು ಕಣ್ಣು ಕಲೆ ದಾದ ನೆಟ್ಟು ಕಲೆಯರ ದಾದ ಉಂಡಿ ಆಯ್ತಪ್ಪನ್ನ ಸುರುಕೆ ಆಯ್ತು ನೆತ್ತಿರಿಜಿ ಒಂಜಿ ಏತಂದು ನೆತ್ತಿರಿ ಬರಿ ಈ ರಂಜಿನ ಅಬಕಾರಿ ಸಚಿವ ಮೇಟೆ ಕಾದೆ ಎಂಕಲ್ನ ಕಾಲಡು ಹಾಲು ಏತು ಸೋಕಿತ್ತಲು ಎನ್ನ ಪೊರ್ಲುದಂತೂ ಪನ್ಪುನನೇ ಬೊರ್ಚಿ ಬರ್ತೀಯ ಪನ್ಪೆ ಉಂಟು ಹಾಲು ಎಡಪದವು ಬೀಡಿ ಪೋಪುನು ಯಾನು ಊರುಡ್ ದುಬ್ಬು ಬೋದು ಬಿಜಾರುಡಲೆ ಕಾತುಕೊಲ್ಲುನು ಎಂಕಲ್ನ ವಿಷಯ ಇಡೀ ಊರಿಗೆ ಗೊತ್ತಿತ್ತಂಡಪ್ಪ ಬರ್ತೀಯ ಇತ್ತೆ ಬೊರ್ಚಿಯ ತಲೆ ಹಿಡಿಕಲ್ಲ ಇಡೀ ದಿನ ಎಂಜಿನೇ ಮೂರು ಎಂಕುಲ್ ಪಾತ್ರೆ ರೇಂಜ್ ದಿಕ್ಕುಜಿ ಆ ಜನ ಪಾತ್ರೆ ಅಡ್ಡ ನೆಟ್ವರ್ಕ್ ದಿಕ್ಕುಲತ್ತೆ ನಿಮ್ಮನ ಅಜ್ಜಿ ಅತ್ತ ನೆನಪೇಜ್ ಅವನೇ ಕೊಡಿರಗು ಭಾಷೆ ಜನ ಕಮಂತು ಅವಂದು ಪೂವ ಸೋಕುಲ್ಲ ಇನ್ನ ಮೋನೆದಾನೆ ಕಪ್ಪು ಎಂಚ ಮೋನೆದಾನೆ ಕಪ್ಪು ಒಂದು ಎಲ್ಲ ಕತೆ ಯಾನು ಪುಟ್ಟಿನ ಹೇಳ್ತೀನಿ ಕಪ್ಪೆ ಈ ಅತ್ತಿಯ ಈ ಕಪ್ಪು ಒಂದು ಇಡೀ ಊರಿಗೆ ಗೊತ್ತುಂಟು ಹಾಲ್ದಾನೆ ಕಪ್ಪು ಅವು ಅದನ್ನ ಕೇಳಿ ಹೂವ ಹೂವ ಮೋನೆದಾನೆ ಕಪ್ಪು ಓ ದೇವೇರೆ ಈತ ಮಾತ ಆಯ್ತಾದು ಮೋನಿಗೆ ಪೌಡ್ರ್ ಮಾಡ ನೆನಪೇ ಇಜ್ಜಾಯ ಓ ದೇವೇರೆ ರಪ್ಪ ಪಾರ್ದು ಅಂತ ಉಂತುಲವೇ ಕುಡ್ದು ಬೋಚೆ ನಾನು ಬರ್ಪೆ ಪೋರ್ಚಿ ಮುಡ್ದು ಮಾರೆ ಬುಡ್ದು ಪೌಡ್ರ್ ಮಾಡ ನೆನಪೇ ಇಜ್ಜಾ ಅದೇ ಪಕ್ಕ ಬೋದು ಪಕ್ಕವಲ್ಲೇ ಅವೇ ನೆನಪುಡು ಹಾಲು ಪೂವ ಒಡೆ ಪೋಯಿ ಎಂಚ ಹಾಲು ಪೂವ ಒಡೆ ಪೋಯಿ ನೀನು ಹೂವ ಪೊಯ್ದಿನ ದರ್ಶನದರೆ ಬರ್ರಿ ಜತೆ 3 ಜನ ಈ ಜನ ಓಡಿಬೋದು ಮತ್ತನ ಈ ಜನ ಬಾರಿ ಉಗ್ರೋಡಿತ್ತಿಲಕ ತೋಜುಂಡು ಬಹುಶಃ ಬಟಾಟೆ ಮಸ್ತ್ ತಿಂತು ನಾನು ಗ್ಯಾಸ್ಟ್ರಿಕ್ಗೆ ಶುರು ಮಲ್ಪೊಡಿಗೆ ಮಾರೆ ಶುರು ಮಾಡ್ಬೇಡ ಅಂತ ನಾನು ಟಾಪ್ ರಾಪವೇ ಎಲ್ಲ ದಾದ ಮಾರ ಮ್ಯಾಚ ಮಾನೇಜ್ ರಾಪಿನಿ ಇತ್ತೆದ ಜೋಕ್ಲಿಗೆ ಬುದ್ಧಿ ಹೆಜ್ಜಿ ಮಾರ ಎಂಕಲ್ನ ಕಾಲಡಿ ಎಂಚೆ ಇತ್ತನು ಗೊತ್ತ ಹೆಂಗ ಗೊತ್ತು ಜಪ್ಪ ಯಾನಪ್ಪ ಗೆತ್ತು ಜತೆ ಏನ್
ಎಂಕಲ್ನ ಕಾಲಡು 7 ಗಂಟೆ ಗಗ್ಗರ ದಿಪ್ಪುನಾಂಡ ಮಧ್ಯಾಹ್ನ 3 ಗಂಟೆ ಬೋದೆ ಸಾನದವಲಿತ್ತ ವಾ ಭಕ್ತಿ ಅವೇಕೇನು ಎದುರುದಿಲ್ಲದ ಪಂಕಜ ಬರಿತಿಲ್ಲದ ವನಜ ಅಂಚಿದಿಲ್ಲದ ಸುಮ ಪಿರವುದಿಲ್ಲದ ಪೂವಮ್ಮ ಆ ಕಟ್ಟ ಪುಂಡಿಟ್ಟು ಐತಾದು ನಡತೊಂದು ಬರ್ಪುನು ಏತ್ತು ಪೊರ್ಲುಯಾ ಒಂಜಿ ನಿಮಿಷ ಆಯ್ತಪ್ಪಣ್ಣ ಈರಡೆ ಕೋಲಾಗ ಪೋಂದಿತ್ತಿನ ಆತು ಪೊನ್ನುಲೇನ ಮೇಲೋಗು ಯಾ ಪೋಂತಿನ್ ಕೋಲಗೆ ಕೋಲಗೇನ ಅಕಲೇ ಬೇಲೆ ಬರೋಂತೀರ್ ಅಪ್ಪಗೆ ಅಲ್ಲೊಂಚೂರು ಬೇಲೆ ಮಲ್ತೊಂದಿತ್ತೆ ಪನ್ಕ ಇತ್ತೆರೆಗಾಪು ಜೀವನ್ಕ ಯಾವ ಆರ ಆನಿಮಲ್ ನಿನ್ನ ನನ್ನ ಒಡೆಗು ಸುರುಗು ಈ ಬೇಲೆ ಮುಗಿಪುಗ ಬನ್ನು ಅಜ್ಜಿದಲ್ಲ ಬಂತು ಜರ ಅವು ಅತ್ಯ ರಡ್ಡು ಪಾತರ ಬನ್ನಂದು ಆ ರಡ್ಡು ಬಾತೇರ ಹಾ. ಒಂಜಿ ನಿಮಿಷ ಹ್ಮ್ ಮೂಲು ಪರ್ನದಿನಿ ಪಂಡ ಅರ್ನನೆ ಕಾದೆಯ ಕುಜಾಲಿಯೇ ಆ ಕುಜ್ಜಾಲ ಇರ್ನಂಜಿ ನಾಳೆ ಬಿಡ್ದು ಬಾರಿ ಅಡ್ಡೆತ್ತು ಎನ್ನದೇ ನಾಳೆ ಊರ್ನು ನಿನ್ನನೆ ಬೂರಡು ಅಂಚ ಅತ್ತಿ ಆಯ್ತಪ್ಪಣ್ಣ ರಡ್ಡು ಪಾತೇರ ಅಡ್ಡು ಪಾತೆರ ಹಾ. ಹಿರಿಯ ಯಾನೆತ್ತ ಹನ್ನನ್ನ. ಸರಿ ಯಾನೆ ಬನ್ಪೆ ಒಂದು ಕಷಾಯ ಉಂಡ ಹೌದಾ ದೇಕು ಪರ್ರೆ ಸುರಗ ಪಾತರ ಬಲ್ಲೆ ರಡ್ಡು ಶುರು ಮಲ್ಪ ಗತ್ತ ಸ್ವಾಮಿ ದೈವ 10 ಬಿರಿಲೊಪ್ಪ ಮಲ್ತೊಂದು ಮನ್ಪುಣಂಚಿತ್ತಿನ ಪ್ರಾರ್ಥನೆ ಅನಾದಿ ಕಾಲದ ಕಟ್ಟು ಅನ್ನ ಲಗಡಿದೆಪ್ಪೆ ನಾನು ಒಂಜಿ ನಿಮಿಷ ಈ ಜನದ ಹಲೋ ಹಾ ವಿಜಯನ ಬಲ್ಲೆ ಅನ್ನಂದು ದರ್ಶನ ಗುಂತುದೆ ಹಾ ಬರ್ಪೆ ಅರ್ಧ ನೆಡು ಮುಗಿಯುಂಡು ಉಲ್ಲಪ್ಪ 4 ಗಂಟೆಗೆ ಉಲ್ಲ ಅಂತ ಇದು ಪಾಪ ದಕ್ಕಲ್ನ ದಾಳ ನಮ ಪಲ್ಲಕ ಅಂದ ಅಂದ ಉಲ್ಲ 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 ಇರ ಗಂಟ್ಲ ಉಲ್ಲ ಉಲ್ಲ ಆವ್ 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 ಆ ಆ ಇದು ನಿಕ್ಕುವುದೇ ಗುಂತುದೀನಿ ಎಂಕ್ಲೆ ಮರ್ಲು ಅಂದಪ್ಪ ಶುರು ಮಾಡ್ತಿದ್ದೆ. ಸುರತ್ತ ಹಾ ಸ್ವಾಮಿ ದೈವ 10 ಬಿರಿಲೊಪ್ಪ ಪ್ರಾರ್ಥನೆ ಒಂದು ಎಂಕ್ಲೆ ಶುರುಗೆ ಗೊತ್ತಿತ್ತು ಇಲಾಗಿನಿ ಒಂಜಿ ನಿಮಿಷ ಪೋನಿರ್ನತ ಪೋದು ನೇಲೆ ಪೊಲಿ ಹಲೋ ಏರು ಸೇರಿಗಾರ ಹಾ ಉರ್ತು ಉರ್ತದು ದೊಡ್ಡದ ಪಸ ಹಾಜಿಲ್ಲ ನೀರು ಬರ್ಲನ್ನ ನೀರು ಬರ್ಲೆ ಅಂದಂದು ಎಂಚ ಬೋರ ಆಪುಂಡ ಬೋರಾಡ ಸಿನಿಮಾದ ಪದ ಪಾಡ್ಲೆ ಊರಿప్పుడు ನಿಂತ వచ్చి ಹೋ ಯಾ ಬರ್ಪ ಅರ್ಧ ನೆಡುಲ್ಲ ಎಂಚ ಬಚ್ಚುನ ಬರಿತ ಬಾಲಡನ ಉರಿಪಲಿ ದೀಲಾರ ಪೋನ್ ಇಂದು ನಿಕ್ಕುಲು ಎಂಕ್ಲೆ ಮರ್ಲು ಅಂದಪ್ಪ ಶುರು ಮಾಡು. ಚಿನೆ ಶುರುವತ್ತ ಹಾ ನನ್ನ ಫೋನ್ ಬರ್ರ ಇಜ್ಜತ್ತ ರೇಜಿತಿ ಶುರು ಮಾಡು. ಸರಿ ಸ್ವಾಮಿ ದೈವ 10 ಬಿರಿಲೊಪ್ಪ ಮಲ್ತೊಂದು ಭಕ್ತಿ ಮಲ್ಪನ ಪ್ರಾರ್ಥನೆ ಫೋನು ಇಚ್ಛೆ ಶುರು ಮಲ್ಪಗೆ ಕೊಡ್ತಾನೆ ಸರಿ ಸ್ವಾಮಿ ದೈವ 10 ಬಿರಿಲೊಪ್ಪ ಮಲ್ತೊಂದು ಭಕ್ತಿ ಮಲ್ಪನ ಚಿಂತ ಪ್ರಾರ್ಥನೆ ಮುಂತಾನೆ ಆಯ್ತಪ್ಪಣ್ಣ ಫೋನ ದಾದೆ ಎಂದು ಫೋನು ಚಕ್ ದಾದ ಮಲ್ಸೊಂದಿಲ್ಲ ರೀ ಮಾನಚ್ಚಿಡಿ ಈರ್ ಬಾಯಿ ಮುಚ್ಚಿಲೆ ಈರ್ ಪಾತಿರಚ್ಚಿ ಇತ್ತದಕ್ಕಲು ಪನ್ಪೇರು ನಮ್ಮ ತುಳುನಾಡ ಸಂಸ್ಕೃತಿ ಆಲ ಒಂದು ಪುಡಿ ಎಂಕ್ಲ ನಂಚಿಂದ ಜವನೆ ಹಿಡ್ದು ಅಂಚತ್ತು ನಮ್ಮ ಸಂಸ್ಕೃತಿ ಆಲ ಒಂದು ಪುಡಿ ನಿಕ್ಲೆ ಇರ್ದು ಅಂದಪ್ಪ ಹಿರಿಯಾಕುಲು ಪನ್ನೊಂದಿತ್ತೇರಿ ದಾದಾಂದು ಎನ್ನ ಅಮ್ಮ ಪನ್ನೊಂದಿತ್ತೇರಿ ದಾದಗೆ ಸ್ವಾಮಿ ದೈವ ಪಂದು ದೂರಡದು ಭಕ್ತಿ ಕೈ ಮುಗಿಯೊಂದಿತ್ತೇರಿಗೆ ಇನಿಕಾನಗ ದೈವಗ ತಾಗದದು ಸೆಲ್ಫಿ ಕುಲ್ಫಿ ಬಂದು ಪಡೆದದ್ದು ವಾಟ್ಸಪ್ ಫೇಸ್ಬುಕ್ ಪಾರ್ದು ಸಾರ ಲೈಕ್ ಕಾತೊಂದುಲ್ಲೇರಿ ಓಡಿಪೋಂಡಿ ನಮ್ಮ ತುಳುನಾಡ ಸಂಸ್ಕೃತಿದ ಭಕ್ತಿ ಓಡಿಪೋಂಡು ಒಮ್ಮ ಅಂದಪ್ಪ ಪುರಾ ಮಲ್ಪುರ ಅಕಲು ಈರ್ ಬಾಯಿ ಮುಚ್ಚಿಲೆ ಈರ್ದಾಲ ಕಮ್ಮಿಡಿದ್ದಾರೆ ದೈವದ ಸೇವೆಯನ್ನು 16 ಕಟ್ಟಲೆಡು ಮನ್ಪುರ ನಿಕ್ಲಂಚಿನ ಕೆಲವೇರು 16 ಕಟ್ಟೆಟ್ಟು ವಯಸ್ಸೊಂದು ನಿಕ್ಲೆಗೆ ಬೋಡಾಯಿ ಲೆಕ್ಕ ಮಲ್ತೊಂದಾರು ಅಂಚ ಮಾತ ಅನಗ ನಮ್ಮ ತುಳುನಾಡ ಸಂಸ್ಕೃತಿದ ಆಪಿನಂಚಿಂದ ಕಂಬಳ ಆಟ ಕೋಲ ನಾಗಾರಾಧನೆ ಭೂತಾರಾಧನೆ ಉಂತಾಲೆ ಪನ್ಪುರ ಸ್ಥಿತಿಗೆ ಕಾರಣ ಏರು ನಿಕುಲೇ ಪಲ್ನಿ
పొర్లుడు పొర్లు పొర్లు ఈ తుడునాడు బలతలి పాలే బలతలి పాలే ವಾಟ್ ಕಾಮಿಡಿ. ಪ್ರಾಪ್ತಿ ಕಲಾವಿದರು ಕುಡ್ಲ ಅಕಲ ಚಾತುರ್ಪುನ್ ಮೇರೆ ಪಾಯರು ದೈವಾರಾಧನೆದ ಬಗೆಟ್ ಬಂಡ್ಯಾರು ಈ ಚಾತುರ್ಪು ಎಂಚಾನಂದು ತೀರ್ಪುಗಾರಕ್ಕೆ ಚಿತ್ರ ಪೊರ್ತು ಅಕಲ ತೀರ್ಪುಗೆ ನಡೆದು ನಿಕಲ ಪೊಲಂ ಬರ್ತಲೆ. ಕೆನೆತ್ ಫರ್ನಾಂಡಿಸ್ ಬಂದು ಶಿವಕುಮಾರ್, ಗೋಪಿನಾಥ್ ಶೆಟ್ಟಿ, ಗಣೇಶ್ ವಾಮಂಜರು, ಸುರುಕು ವಿಜಯಣ್ಣ. Sadarna, I mean, I will not say good, I will not say bad also. But Sadarna, the script onchuru strong ittiji, punches la Sadarna. So adege smooth ಆಗ್ಬೋತುಂಡು. So I think overall an okay act. ನಿಖಲ್ ಜೊತೆ ಸೆಕೆಂಡ್ ರೌಂಡ್ ಬರಂದುಪ್ಪನಾಗ, ಥರ್ಡ್ ರೌಂಡ್ ಬರಂದುಪ್ಪನಾಗ ಒಂಚೂರು ಪೂಜಣ್ಣ ಪನ್ಪೇನು ಪಂಚಸ್ ಜಾಸ್ತಿ ಅವಡು, ಇವಾಗ ಸ್ಕ್ರಿಪ್ಟ್ಲ ಸ್ಟ್ರಾಂಗ್ ಅವಡು. ಸೊ ಓಕೆ ಆ್ಯಕ್ಟ್ ಇನ್ನು ಲೆಕ್ಕೊಂಡು ಗಣೇಶ್ ಇನ್ನ ಅಜ್ಜಿನ ಆ್ಯಕ್ಟಿಂಗ್ 100% ಪರ್ಫೆಕ್ಟ್ ಇನ್ನು ಲೆಕ್ಕೊಂಡು ಹೆಂಗೆ ಭಾರಿ ಖುಷಿ ಅಂಡ್ಲು ಇವ್ರ ಆ್ಯಕ್ಟಿಂಗ್ ವಾಸ್ ರಿಯಲಿ ಗುಡ್. ಒಂಚೂರು ಹೊಸ ಸ್ಟೈಲ್ ಹೆಂಗೆ ತೋಜಿನ ಒಂಚೂರು ಇವ್ರನ್ನ ಅಜ್ಜಿನ ಆ್ಯಕ್ಟಿಂಗ್ ಇದ್ರೆ ಬಾಕಿ ತಕ್ಕ ಪೂರ ಕಾಮನ್ ತೋಜಿಂಡು ಹಿಂಗೆ ಒಂದೆಲ್ಲ ಫಾಲ್ಟ್ ತೋಚಾಯ್ತು. ಸೊ ಇವ್ರನ್ನ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಅಂಡು ಪಕ್ಕ ನಿಕಲ್ನ ಡ್ರೆಸ್ಸಿಂಗ್ ಪೂರ ಕಾಸ್ಟ್ಯೂಮ್ಸ್ ಪೂರ ಲಾಯ್ಕ್ ಅತ್ತ ನಿಂಗೆ. ಸೊ ಓವರಾಲ್ ಗುಡ್ ಆ್ಯಕ್ಟ್. ಬಟ್ ಐ ಥಿಂಕ್ ನನ್ಲ ಪ್ಲೀಸ್ ನಿಕ್ಕೊಂಚೂರು ಆ್ಯಕ್ಟಿಂಗ್ ಬುರ್ದು ಪಂಚಸ್ ಜಾಸ್ತಿ ಮಾಡಲಿ. ಏಪಲ ಜನಗಳು ಎನ್ನುವರೆ ನಮ್ಮ ಆ್ಯಕ್ಟಿಂಗ್ ಮತ್ತು ನಾವು ಜೋ ಕಾಮಿಡಿ ಹಾಪಿಡೊಂದು ಈ ಜಾಗಕ್ಕೆ ಪಂಚಸ್ಲ ಸ್ಕ್ರಿಪ್ಟ್ಲ ಲಾಯ್ಕ್ ಒಪ್ಪೋಡು. ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಸೋಲ್ಮೇಲು ಡಾಕ್ಟರ್ ಶಿವಶರಣ್ ಶೆಟ್ರು. ಪಂಚಸ್ ಕೆಲವು ಇತ್ತಂಡು, ಕೆಲವು ಎಡ್ಡೆ ಇತ್ತಂಡು, ಕೆಲವು ಓವರ್ ಆಲ್ ಪಂಪಿನಾಂಡ ಒಂದು ಸ್ಕ್ರಿಪ್ಟ್ ಅಂತ ಸ್ಲೋ ಇತ್ತಂಡು. ಸ್ಕ್ರಿಪ್ಟ್ ಸ್ಲೋ ಇತ್ತಂಡು ಐಕ್ ತಕ್ಕ ನಿಕ್ಲ ಎನರ್ಜಿ ಲೆವೆಲ್ ಒಂಚೂರು ಕಮ್ಮಿ ಇತ್ತಂಡು. ನಿಕ್ಲ ಆತ ಎನರ್ಜಿ ಬೂರ್ದುಜಿ ಬೊಕ ನಿಕ್ಲ ಏಪ ಪಂಚ್ ಇತ್ತಂಡು ಆ ಪಂಚಿಗೆ ತಕ್ಕ ಮ್ಯೂಸಿಕ್ ಬೂರ್ದುಜಿ. ಮ್ಯೂಸಿಕ್ ಬ್ಯಾಕ್ಗ್ರೌಂಡ್ ಕೊರೊಂದಿತ್ತೇರು ಮಾತ್ರ ಪಂಚಿಗೆ ಹೆಲ್ಪ್ ಮಂತೊಂದಿತ್ತಜಿ. ಅವು ರೇಂಜ್ ನೆಟ್ವರ್ಕ್ ಅವು ಎಡ್ಡೆ ಎತ್ತಂಡು ಅವು ಪಂಚ್ ಮಾತ್ರ ಐಕ್ ತಕ್ಕ ಮ್ಯೂಸಿಕ್ ಬತ್ತಜಿ. ಬೊಕ ಪನ್ಪಿನ ರೀತಿಡ್ ಪಂಡಜಿ. ಸ್ಕ್ರಿಪ್ಟ್ ಎಡ್ಡೆತ್ತಂಡು ಓವರಾಲ್ ಪಂಪಿನಾಂಡ ಸ್ಕ್ರಿಪ್ಟ್ಗೆ ತಕ್ಕ ಮ್ಯೂಸಿಕ್ ಇತ್ತಜಿ. ಸ್ಕ್ರಿಪ್ಟ್ ಸ್ಲೋ ಇತ್ತಂಡು ಐಕ್ ತಕ್ಕ ನಿಕ್ಲ ಎನರ್ಜಿಲ ಕಮ್ಮಿ ಇತ್ತಂಡು ಮನ್. ಓವರಾಲ್ ಪಂಪಿನಾಂಡ ಇಟ್ಸ್ ಅನ್ ಓಕೆ ಆ್ಯಕ್ಟ್. ಓಕೆ ಜಾಸ್ತಿದಲ್ಲ ವಿಶೇಷ ಅಂತ ಪನ್ಯಾರ ಆಪುಚ್ಚಿ. ಓಕೆ ಆ್ಯಕ್ಟ್. ಆಲ್ ದಿ ಬೆಸ್ಟ್. ಆಲ್ ದಿ ಬೆಸ್ಟ್. ಸೋಲ್ಮೇಲು ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಲೆ ಕೂಸಲ್ದ ಪಂತದ ಎಸ್ಎಲ್ 4 ಸುಮಾರು ಜನತ ಸಹಕರಂಡು ಐಟೆ ವಿಜಯನಾಥ್ ಇಂಟೀರಿಯರ್ಸ್ ಆ್ಯಂಡ್ ಎಕ್ಸ್ಟೀರಿಯರ್ಸ್, ಜಸ್ಟ್ ಜ್ಯೂಸ್, ಎಕ್ಸ್ ಸಂಡೇಸ್, ಅಂಚನೆ ಅಪೂರ್ವ ಬಿಲ್ಡರ್ಸ್, ರೀಗಾಲ್, ಅಂಚನೆ ರಾಯಲ್ ಗ್ರೋಮ್, ವಿಸ್ಮಯ ಅಮ್ಯೂಸ್ಮೆಂಟ್ ವಾಟರ್ ಪಾರ್ಕ್, ಜೆಪಿ ಲೈಟಿಂಗ್ಸ್ ಮಕ್ಕಳಿಗೆ ಮಾತೆರೆಗ್ಲ ಸೊಲ್ಮೆನ್ ಸಂದ ಒಂದು ತೂಯಿನ ನಿಕಲೆಗ್ಲ ಒಂದನೆ ಮಲ್ತೊಂದು ಇನಿತ ಹೇಗಿರ್ದಾಗ ತಂದಲ್ಲ ಮಾತೆರೆಗ್ಲ ಸ್ವಲ್ಪ